ಎಂತ ಬೇಕು? क्या चाहिए बेटा? हाँ? हेलो गाइस। ಎಲ್ಲಿ ಮನೆ ಎಲ್ಲಿ? ಹಾ? ಕೊಪ್ಪಳ. Hi guys, welcome to Ganesh G studio. So ಎಂಗ್ಲಿನಿ ಕೃಷ್ಣ ಮಠಕ್ಕೆ ಬೈದ. ಸೊ ನೈಟ್ ಬೈದ ಕಾಂಡೆ ಮತ್ತು ಮೂಲ ಕೆಲವು ಸುಮಾರು ಅಂಗಡಿ ಮತ್ತೆ ಎತ್ತಂಡು ಆಂಡೆ ಇತ್ತೆ ಕೆಲವು ಅಂಗಡಿ ಮತ್ತೆ ಖಾಲಿ ಮಂದೊಂದುಲ್ಲೆರ್. ಅನ್ನಾಗ ಮೂಲು ಎಲ್ಲೆ ಮೂಲು ತೂವೊಲಿ ನಿಕ್ಲು ಪಿರವುಡು ಮಡಿಕೆ ಒಡೆಪುನ ಉಂಡು ಮೂಲು. ಅಂಚಾಡ್ದು ಫುಲ್ ಟ್ರಾಫಿಕ್ ಆಪುನ ಪಂದ್ ಇಸೆ ಉಲಾಯಿಡಿತ್ತಿನ ಅಂಗಡಿ ಮತ್ತೆ ಗೆತ್ತು ಪಿದೆ ರಥ ಬೀದಿದ ಅಂಚ ಪಾಡೊಂದುಲ್ಲೆರ್. ಅಂಚಾಡ್ದು ಇಸೆ ಪೂರ ಅಂಗಡಿ ಮತ್ತೆ ಖಾಲಿ ಆವೊಂದುಂಡು ಕೆಲವು ಪಿದೆ ಪಾಡುವೆರಿಗೆ. ಸೊ ಮೂಲು ಅಂಚನೆಗೆ ಕೆಲವು ಅಂಗಡಿ ಮತ್ತೆ ಉಂಡು. ಬಲೆ ಸುತ್ತಾಡ್ಗ ಪೋಯಿ, let's go. Hello guys, ಎಂಕ್ಲು ಸ್ವೀಟ್ ಕಾರ್ನ್ ತಿಂದ್ರ. ಇಂದುಲವೇನಾ ಖಾಲಿ ಆಯ್ತಾ? ಇದೆ. ಇದೆಯಾ? ತಿನ್ ತಿನ್ನು ತಿನ್ ನೀನ್ ತಿನ್ನು ಆರಾಮ್ ತಿನ್ನು. ಇಲ್ಲ. ಹಾ? ತಿನ್ನಿ. ಹಾ? ಏ, ತಿನ್ನ ತಿನ್ನ ತಿನ್ನ. ಇಲ್ಲಪ್ಪ, ನಾನು ನಾಗೈತಿ. ಯಾವುದು ಬೇಡ ಬೇಡ. ಬೇಡ, ನಮ್ಮ ಬೇಡ. ಒಂದು ಉಂಟು, ಖಾಲಿ ಆಗಲಿ, ಮತ್ತೆ ಬರ್ತೇವೆ, ಮತ್ತೆ ಬರ್ತೇವೆ. ತಿನ್ ತಿನ್ನ. ಹಾಂ, ಇಲ್ಲೇ ಇತ್ತು ಒಂದು ರೌಂಡು ವೀಡಿಯೋ ಮಾಡ್ಕೊಂಡು ಬರ್ತೇವೆ. ಹಾಂ, ಹೆಸರೆಂತ ನಿಂದು? ಹಾಂ, ಕಿರಣ. ಹಲೋ ಗಾಯ್ಸ್. ಎಲ್ಲಿ ಮನೆ ಎಲ್ಲಿ? ಹಾ? ಕೊಪ್ಪ. ಕೊಪ್ಪಳ. ಕೊಪ್ಪಳದಿಂದ ಇಲ್ಲಿ ಬಂದಿದಾ? ಅಲ್ಲಿ ಇಲ್ಲಿ ಇಲ್ಲೇ ಇರೋದಾ? ಇಲ್ಲ, ಕಾರ್ಕುಂದಲ್. ಹಾಂ. ಕಾರ್ಕುಂದಲ್. ಹೌದು, ಕೊಪ್ಪಳದಿಂದ ಬಂದಿದ್ದೆ ಅವತ್ತು? ಮೊನ್ನೆ ಸೋಮವಾರ. ಸೋಮವಾರ ಬಂದಿದ್ದ. ಸೋಮವಾರದಿಂದ ಇವಾಗ ನಾಳೆ ಇರ್ತೀರಾ? ನಾಳೆ, ನಾಡ್ದು, ನಾಡ್ದು ಭಾನುವಾರ ಹೋಯ್ತು. ಭಾನುವಾರ ಹೊರಡ್ತೀರಾ? ಒಂದು ರೌಂಡ್ ಹೋಗಿ ಬರ್ತೇವೆ. Ganesh G S studio, G S studio. ಹೌದು, ಉಪಯೋಗಿತ್ತು. ಹೌದು, ಬಂದು ಇವತ್ತು. ಅದಕ್ಕೆ ಚಾಟ್ ಮಸಾಲ ಪಾಡ್ಯಾರ. ಅಲ್ಲಿ ಉಂಡು ಮರೆ ಪೊಡಿ ಯಾರು ಪಾಡ್ಜೀರ? ಕೃಷ್ಣನ ಜೋಡ ಬರೋದಿಲ್ಲ ಲಾಯ್ಕೊಂಡು ಕೃಷ್ಣ ಮಠ ಜಾತ್ರೆ ಬೈದ. ಎಲ್ಲೇ ನಲ್ಲ ಜೋರಿಪುಂಡು. ಬಲೆ ಎನ್ನಿಕ್ಲೆ ವಿಸಿಟ್ ಕೊಡ್ಲೆ. ಕೃಷ್ಣ ಜನ್ಮಾಷ್ಟಮಿಗೆ ಲಾಯ್ಕೊಂಡು ಇಸ್ಲಾಂ ಲಾಯ್ಕೊಂಡು ಹಚ್ಕೊಂಡು. ಸೋಮಲ್ಲ ರಂಗೋಲಿದ ಪಾಡೊಂದು ಲಾಯ್ಕ್ ಲಾಯ್ಕೊಂಡು. ಕಲರ್ ಕಲರ್ ರಂಗೋ ರಂಗೋಲಿ. ನನ್ನ ಎಲ್ಲೆ ಎಲ್ಲೆ ಮಜಾ. ಜನ. ಪ್ರತಿಯೊಂದು ಕ್ಷಣ ಕ್ಷಣದಲ್ಲೂ ಕೂಡ ನಮ್ಮನ್ನ ರಕ್ಷಣೆ ಮಾಡ್ತಾನೆ. ಹೆಂಡತಿ ಮಕ್ಕಳು ಎಲ್ಲ ಒಟ್ಟು. ಸಿರಿತ ಮಂಡಲ ಹಾಕೊಂಡು ಮಾರೆ. ಜೆ ಸಿ ಬಿ ಅವಳು. ಓ ಜೆ ಸಿ, ಜೆ ಸಿ ಪಿಗೆ ತರ ಮನ್ಗಾರ್ ಪುರ ಉಚ್ಚುತ್ತಲ್ಲ. ಹೋಗಣ್ಣ, ಹೋಗಣ್ಣ. ಪಿಲಿತ ಮಂಡೆ ಬೇಡ, ಪಿಲಿತ ಮಂಡೆ. ರೋಸ್ ಫ್ಲವರ್. ಹ್ಞೂ, ಲಾಗುಂಡ. Okay. Hi guys, so ಈ ವಿಡಿಯೋ ಇತ್ತೆ ನಿಕ್ಲೆ ತೋಜರ ಐನಿ ದಯಪನ ಎಂಕ್ಲು ಪೋನಾಗನೆ ಎಲ್ಲ ಪತ್ತು ಗಂಟೆ ಆಯ್ತಂಡ. ಸೊ ಅಂಚಾಡ್ದು ಪೋರ ದೇವರ ದರ್ಶನ ಮಲ್ಪಟ್ಟಜಿ. ಸೊ ನಿಕ್ಲೆಗೆ ಇನಿ ಅಂಕ್ಲು ಪೋದು ದೇವರ ದರ್ಶನ ಮತ್ತೊಂದು ಅಂಚ ನಿಕ್ಲೆಗೆ ಏನೇನು ಮತ್ತು ತೋಜೋರ ತೋಜೋ ಒಂದು ಜಾಲಿ ಮಲ್ತೊಂದು ಬರ್ಪೆ. And there, tata, bye bye, see and stay safe.